ಹಾಯ್ ಹಲೋ ವೆಲ್ಕಮ್ ಬ್ಯಾಕ್. ಯಾನಿಕ್ಲ ದೀಕ್ಷಿ ಕಡಪ್ಪ ದಾದ ಪಂಡೆಜ ರೀಸೆಂಟ್ ಅದೊಂದು ಸ್ಟೋರಿ ಆಯ್ತು ನಾನು ಪನ್ಪೆ ಒಂಜಿ ಊರುಡಿಜ ಒಂಜಿ ಅಪ್ಪ ಅಮ್ಮ ಮಗೆ ಇಪ್ಪೇರು ದಾದಾಪನ ಪಂಡೆಜ ಮಗೆ ಪನ್ಪೆ ಇಂಕ ಫೋನ್ ಬೋಡು ಐಫೋನೇ ಬೋಡು ಪಂದು ಚೊರೆ ಮಂತೊಂದಿಪ್ಪೆ ಅಪ್ಪ ಅಮ್ಮ ನಾಕ್ ಜೆತ್ತೆ ಕೊರ್ಪುಜೆರ್ ಅಂಚ ಒಂಜಿ ನಾಕ್ಲು ದೂರದ ಈ ಮಿತ್ತು ಪ್ಲೇಸ್ ಇಪ್ಪುನದ ಬೆಟ್ಟದ ಪ್ಲೇಸ್ ಪೋದಿಜ ಐ ಪನ್ಪೆಗೆ ಮೊಬೈಲ್ ದೆತ್ತೋರ್ಜಿ ನಾನು ಲಾಯ್ಪೆ ಅಂದೆ ಅಪ್ಪ ಅಮ್ಮ ಪಂಡೇರಿಗೆ ಪಂಡ ಪನ್ಪುನ ಮಿಡಲ್ ದೆತ್ತು ಕೊರ್ಪುನ ಅಂಚಿನ ಪರಿಸ್ಥಿತಿ ಇತ್ತನ ದೆತ್ತು ಕೊರ್ತುವೆರ್ ಬಟ್ ದಾದ ಅನ್ಪಂಡೇಜ ಮಗೆ ಪಂಡೆಗೆ ಐಫೋನ್ ದೆತ್ತು ಕೊರ್ಜಿ ನಾನು ಲಾಯ್ಪೆ ಅಂದೆ ಲಾಯ್ಪೆಂದು ಪನ್ನ ಪೊಪ್ಪ ಆಯ್ನ ಪತ್ತರ ಪೋಯಿನಾಗಿಜ್ಜ ಪೊಪ್ಪಲ ಮಗೆಲ್ಲ ಒಟ್ಟಿಗೆ ಬೂರುವೆರಿಗೆ ಬೂರ್ನಾಗ ಐನ್ ತೂಯಿನ ಅಮ್ಮ ಲೇಜ ನನ್ನ ದಾಲ ಸಾಜಿ ತೋವಂದಿಜ ಆರ್ಲ ಬೂರಿಯರಿಗೆ ಇನ್ನೇನು ತೂಯಿನ ಮಸ್ತ್ ಬೇಜಾರಾಪುಂಡು ದಯಪಂಡ ಒಂಜಿ ಫ್ಯಾಮಿಲಿಯೇ ಪೋಂಡು ಪನ್ಪುನ ಒಂಜಿ ಬೇಜಾರಾಪುಂಡು ದಯಪಂಡ ಇತ್ತದ ಸೋಷಲ್ ಮೀಡಿಯಾ ಡಿಜ ಒರಡು ಐಫೋನ್ ಇಪ್ಪುಡು ಆಂಡ್ರಾಯ್ಡ್ ಇತ್ತಿನ ಪೂರ ಇಪ್ಪುಂಡು ಕೆಲದಾಗಲಿ ಕಾಸ್ಟ್ಲಿದ ಬೋಡು ಕೆಲದಾಗಲಿ ಕಾಸ್ಟ್ಲಿ ಡ್ರೆಸ್ ಪಾಡ್ನಗ ಆಸೆ ಆಪುಂಡು ಇಂಚಿನ ಪೂರ ಇಪ್ಪುನಗೆಜ ಈ ಸೋಷಲ್ ಮೀಡಿಯಾ ಇಂಚಿನ ಪೂರ ಆಯ್ನಾಗ ಮಸ್ತ್ ಉಂದಾಪುಂಡು ದಯಪಂಡಜ ತುಲೆತ ಒಂಜಿ ಒರಿ ಮೊಬೈಲ್ ದಾದಿಜ್ಜ ಮೂಜಿ ಜೀವ ಪೋಂಡು ದಯಪಂಡ ಮೊಬೈಲ್ ಕೇನಾಗ ಮೊಬೈಲ್ ದೆತ್ತು ಬರ್ಪುನತ್ತು ಅಕ್ಲೆಗ್ ಇತ್ತೆಂಡೆ ಜನಲ ಗೊತ್ತುಜಿ ಬಟ್ ಅವು ಮಿಡಲ್ ಕ್ಲಾಸ್ ತಕ್ಲೆಗೆಜ ಅರ್ಥ ಆವಡು ದಯಪಂಡಜ ಬೇತಕ್ಲೆ ಶೋ ಮನ್ಪೆರ್ ಪಂದ್ ನಮಲ ಶೋ ಮನ್ಪರ ಪೋಪುನ ಬಟ್ ಏತುಂಡ ಆತೆಡ್ ಇಪ್ಪುಡು. ಬಾಯ್ ಟಾಟಾ. ಇಷ್ಟ ಲೈಕ್ ಮನ್ಪುಲೆ, ಸಬ್ಸ್ಕ್ರೈಬ್ ಮನ್ಪುಲೆ, ಶೇರ್ ಮನ್ಪುಲೆ.